ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆ ರಿಜಿಸ್ಟರ್ ತೊಕ್ಕೋಟು ಉಳ್ಳಾಲ ಜತ ಆಶ್ರಯಡು ದಿನಾಂಕ 23/1/2022 ಆದಿತ್ಯವಾರದಂದು ಕೋಟಿ ಚೆನ್ನಯ ಕ್ರೀಡಾಕೂಟದ ನಡಪೆರುಂಡು ಈ ಒಂಜಿ ಕಾರ್ಯಕ್ರಮದ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಸಮಾರಂಭ ಈ ಒಂಜಿ ವೇದಿಕೆ ನಡಪೆರುಂಡು. ಈ ಒಂಜಿ ಸಮಾರಂಭದ ಅಧ್ಯಕ್ಷತೆಯನ್ನು ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಅಧ್ಯಕ್ಷರಾಯನ ಶ್ರೀಯುತ KT ಸುವರ್ಣ ಮೇರೆ ನಡಪಾದಕೋಡು ಪಂದು ಕೆರಂದಾರಿನ ಈ ಒಂದು ಸಮಾರಂಭ ಆತ್ಮೀಯವಾದ ಸ್ವಾಗತ ಮಲ್ಪೆ. ಅಂಚನೆ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಕಾರ್ಯಾಧ್ಯಕ್ಷರಾಯನ ಶ್ರೀಯುತ ಸತೀಶ್ ಕರ್ಕ್ಯಾರ ಮೆರೆನ್ಲಯಾನ್ ಈ ಒಂದು ಸಮಾರಂಭಕ್ಕೆ ಆತ್ಮೀಯವಾದ ಸ್ವಾಗತ ಮಲ್ಪೆ. ಅಂಚನೆ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಗೌರವ ಸಲಹೆಗಾರನ ಚಂದ್ರಶೇಖರ್ ಉಚ್ಚಿಲ್ ಮೆರೆನ್ಲಯಾನ್ ಈ ಸಂದರ್ಭದ ಆತ್ಮೀಯವಾದ ಸ್ವಾಗತ ಮಲ್ಪೆ. ಅಂಚನೆ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಪ್ರಧಾನ ಕಾರ್ಯದರ್ಶಿ ಆಯ್ನಂಚಿನ ಶ್ರೀ ಜೀವನ್ ಕುಮಾರ್ ತೊಕ್ಕೋಟು ಮೆರೆನ್ಲಯಾನ್ ಆತ್ಮೀಯವಾದ ಸ್ವಾಗತ ಮಲ್ಪೆ. ಅಂಚನೆ ದತ್ತು ಸಂಚಾಲಕರಾಯನ ಆನಂದಕ್ಕೆ ಅಸೈಗೊಳ್ಳಿ ಮೆರೆನ್ಲಯಾನ್ ಆತ್ಮೀಯವಾದ ಸ್ವಾಗತ ಮಲ್ಪೆ. ಅಂಚನೆ ಕ್ರೀಡಾ ಸಂಚಾಲಕರಾಯನ ರಾಜೇಶ್ ಕೆರೆಬೆಲ್ ಮೆರೆನ್ಲಯಾನ್ ಆತ್ಮೀಯವಾದ ಸ್ವಾಗತ ಮಲ್ಪೆ. ಅಂಚನೆ ಈ ಒಂದು ಸಮಾರಂಭಕ್ಕೂ ಬೈದಿನ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಮಾತ ಗೌರವಾನ್ವಿತ ಪದಾಧಿಕಾರಿಗಳು ಅಂಚನೆ ಸದಸ್ಯರನ್ನು ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಬರ್ಪಿನ ತಿಂಗಳು ಜನವರಿ 23 ದಾನಿ ನಡಪನಂಚಿನ ಕೋಟಿ ಚೆನ್ನಯ ಕ್ರೀಡಾಕೂಟ ಕಾರ್ಯಕ್ರಮ ಈ ಒಂಜಿ ಉಳ್ಳಾಲ ಭಾಗದ ಬಿಲ್ಲವ ಸಮಾಜದೊಂದಿ ಪ್ರತಿಷ್ಠಿತ ಕ್ರೀಡಾಕೂಟ. ಈ ಒಂಜಿ ಕ್ರೀಡಾಕೂಟಗೂ ಮಾತ ಸಮಾಜ ಬಂಧುಲು ಹೆಚ್ಚಿನ ಸಂಖ್ಯೆಯಲ್ಲಿ ಭಾಗವಹಿಸುವುದು ಪನ್ಪನ ಉದ್ದೇಶದಿದ್ದು ಎಂಕುಲು ಈ ಒಂಜಿ ಕೋಟಿ ಚೆನ್ನಯ ಕ್ರೀಡಾಕೂಟವನ್ನು ನಡಪೆರಲ್ಲ ಬಂಧುಲೆ. ಈ ಒಂಜಿ ಕಾರ್ಯಕ್ರಮದ ಮುಖ್ಯವಾದ ಇನಿ ಒಂಜಿ ಆಮಂತ್ರಣ ಪತ್ರ ಬಿಡುಗಡೆ ಸಮಾರಂಭ ಈ ಒಂಜಿ ಸಮಾರಂಭನು ಇತ ಕೆಲವೇ ಕ್ಷಣಟ್ಟು ಆರಂಭ ಮಲ್ಪೆರಲ್ಲ. ಈ ಒಂಜಿ ಸಮಾರಂಭದ ಆಮಂತ್ರಣ ಪತ್ರಿಕೆಯನ್ನು ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಅಧ್ಯಕ್ಷನ ಶ್ರೀಯುತ KT ಸುವರ್ಣ ಮೇರೆ ಅರ್ನ ಅಮೃತ ಹಸ್ತೋಡು ಈ ಒಂಜಿ ಕಾರ್ಯಕ್ರಮವನ್ನು ಉದೀಪನ ಮಲ್ಪಡು ಪಂದ್ಯ ಸುರುಕಾದ ಕೇನೊಂದಿಲ್ಲ. ಇತ್ತೆ ಎಲ್ಲಂಜಿ ನಡಪರಂಚಿನ ಕೋಟಿ ಚೆನ್ನಯ ಕ್ರೀಡಾಕೂಟದ ಬಗ್ಗೆ ವೇದಿಕೆದ ಪ್ರಧಾನ ಕಾರ್ಯದರ್ಶಿ ಆಯ್ನ ಶ್ರೀಯುತ ಜೀವನ್ ಕುಮಾರ್ ತೊಕ್ಕೋಟು ಮೇರೆ ಪ್ರಾಸ್ತಾವಿಕವಾದ ಎರಡು ಪಾತೆಡು ಪಂದ ಅಡ್ಡ ವಿನಂತಿ ಬಂದದ್ದು ಸುರುಕಾದ ಈ ಒಂಜಿ ಪರಿಸರದ ಆರಾಧ್ಯ ದೇವಿ ನೆಂಚಿನ ಅಂಚನೆ ನಮ್ಮನ್ನು ಮಾತ ಕಾತುಂದು ಪುಣಂಚಿನ ಅಪ್ಪೆ ರಾಜರಾಜೇಶ್ವರಿನ ಪಾದಗ ಅಡ್ಡ ಬೂರೊಂದು ಅವಲಕನೆ ನಮ್ಮ ಮಾಗಣದ ದೇವರ ನೆಂಚಿನ ಸೋಮನಾಥ ದೇವರಗಳ ಪ್ರಾರ್ಥನೆ ಮಂತೊಂದು ಅಂಚನೆ ನಮ್ಮ ಕುಲದೇವರ ನೆಂಚಿನ ನಾರಾಯಣ ಗುರುಕುಲೆಗಳ ಕೋಟಿ ಚೆನ್ನೈರ್ನಕ್ಲೆಗಳ ಅವೆಲಕನೆ ಈ ಊರ್ದ ಮಲ್ಲ ಶಕ್ತಿಯ ನೆಂಚಿನ ಕಾರಣಿಕ ದೇವ ನೆಂಚಿನ ಪಂಜಂದಯ ಅವಲಕನೆ ಕೊರಗಜ್ಜನ ಪಾದಗಳ ಅಡ್ಡ ಬೂರೊಂದು ಅಂಚ ಮಾತ ದೇವರನಕ್ಲೆಗಳ ಅಕಲ ಪ್ರಾರ್ಥನೆ ಮಂತೊಂದು ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆ ಶುರುವಾದ ಈ ವರ್ಷ ಭಾಳ ಸಂಭ್ರಮದ ಒಂಜಿ 20ನೇ ವರ್ಷ. ಈ 20ನೇ ವರ್ಷದ ಸಂಭ್ರಮದ ಒಟ್ಟಿಗೆ ಕರೆನ ವರ್ಷ ನಮಕ್ ಕೋಟಿ ಚೆನ್ನೈ ಕ್ರೀಡಾಕೂಟ ಮನ್ಪೆರೆ ಅಸಾಧ್ಯ ಆದಿತ್ತು. ಈ ವರ್ಷ ಭಾರಿ ಮಲ್ಲ ಮಟ್ಟಡು ಈ ಒಂಜಿ ಕ್ರೀಡಾಕೂಟ ಉಳ್ಳಾಳದ ಭಾರತ ಪ್ರೌಢಶಾಲೆದ ಮೈದಾನಡು ಭಾರಿ ಮಲ್ಲ ಮಟ್ಟಡು ನಡಪೆರುಂಡು. ವಿಶೇಷವಾದ ಈ ಒಂಜಿ ಕಾರ್ಯಕ್ರಮದ ಆಮಂತ್ರಣ ಪತ್ರ ಬಿಡುಗಡೆ ಕಾರ್ಯಕ್ರಮಲ ಇನಿ ಈ ಒಂಜಿ ಕುತ್ತಾರದ ವೆಜಿನೇಷನ್ ಈ ಒಂಜಿ ರೆಸ್ಟೋರೆಂಟ್ ನಡತದೆ ಎತ್ತ ಈ ಒಂಜಿ ಇನ್ವಿಟೇಷನ್ ಬಿಡುಗಡೆ ಮಂತಿನಂಚಿನ ಮಾತ ನಮ್ಮ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಪದಾಧಿಕಾರಿನಕ್ಲೆಗೆ ಸದಸ್ಯರನಕ್ಲೆಗಳ ವಂದನೆ ಅರ್ಪಣೆ ಮಂತೊಂದು ಈ ಕ್ರೀಡಾಕೂಟ ಒಂಜಿ ವಿಶೇಷವಾದ ಉಂಡು ದಾಯಬಂಡ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಮುಖಾಂತರ ಕರೆನ 14 ವರ್ಷದಿಂಚಲ ನಮ್ಮ ಕ್ರೀಡಾಕೂಟ ಮಂತೊಂತಿಲ್ಲ. 2022 ಜನವರಿ 23 ನಡಪುನಂಚಿನ ಕ್ರೀಡಾಕೂಟ ವಿಶೇಷ. ಸುಮಾರು ಈ ಒಂಜಿ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ 14 ಗ್ರಾಮನ ಸೇರ್ಪಾದ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆ ಈ ಕಾರ್ಯಕ್ರಮ ಮಂತೊಂದು ಬರೋದಿಲ್ಲ. ಇಲ್ಲಿಯ ಜೋಕ್ಲೆಡ್ದ ಬತ್ತಿನ ಮಲ್ಲಕ್ಕಳ ಮುಟ್ಟಲ ಬೇತೆ ಬೇತೆ ರೀತಿಯ ವೈಯಕ್ತಿಕ ಕ್ರೀಡೆಲುಂಡು. ಅವು ಅಥ್ಲೆಟಿಕ್ಸ್ ಐತೊಟ್ಟಿಗೆ ಟೀಮ್ ಆದ ಗೊಬ್ಬನಂಚಿನ ಕ್ರಿಕೆಟ್, ವಾಲಿಬಾಲ್, ಥ್ರೋಬಾಲ್, ಮಹಿಳೆಯರನಕ್ಲೆಗೆ ಪುರುಷರಿಗೆ ಪೂರರಿಗಳ ಒಟ್ಟಿಗೆ ಅದುಂಡು. ಈ ಕ್ರೀಡಾಕೂಟದ ಈ ನಮ್ಮ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆದ ಈ ಒಂಜಿ ಲೇಸ್ ತೊಟ್ಟಿಗೆ ಈ ಭಾಗಡು ಪುಣಂಚಿನ ಮಾತ ನಮ್ಮ ಸಮಾಜದ ಬಂಧುನಕ್ಲೆಗೆ
ವಿನಮ್ರವಾದ ವಿನಂತಿ ಮನ್ಪುನ ಪಂಡ ನಿಖಲ್ ಮಾತಿರಲ್ಲ ಈ ಒಂಜಿ ಕ್ರೀಡಾಕೂಟಡ್ ಬತ್ತದು ನೆಟ್ಟು ಭಾಗವಹಿಸೋಡು ಅಂಚನೆ ಈ ಕ್ರೀಡಾಕೂಟನ ಪೊರ್ಲು ಮನ್ಪೊಡು ಬಂದು ನಿಖಲ ಈ ಸಂದರ್ಭದ ಸುರುಕಾದ ವಿನಮ್ರವಾದ ವಿನಂತಿ ಮಂತಂದಿಲ್ಲ ಅವೆಲಕ್ಕನೆ ಕೂಟದೊಂದು ವಿಶೇಷವಾದ ಒಂದು ಮಲ್ಲ ಮಟ್ಟದ ಬಹುಮಾನ ದೀತ ಈ ಕ್ರೀಡಾಕೂಟಡ್ ವಿಜೇತರಾದ ಪುಣಂಚಿನ ಆ ಗ್ರಾಮಕ್ಕೆ ಸಂಬಂಧಪಟ್ಟಂತೆ ಏರ್ ಬೈದರ ಐತಕ್ಲ ಆ ಗ್ರಾಮದಕ್ಲು ಏರ್ ಒಂಜಿ ಗ್ರಾಮಡ್ ಹೈಯೆಸ್ಟ್ ವಿಜೇತರಾಜರ ಅಕ್ಲೆಂಟ್ ಮಸ್ತ್ ಹೆಚ್ಚಿನ ಅಂಕ ಪಡೆನಂಚಿನ ಗ್ರಾಮಗ್ ಕೋಟಿ ಚೆನ್ನಯ ಚಾಂಪಿಯನ್ಸ್ 2022 ಒಂಜಿ ಬಹುಮಾನ ಈ ಒಂಜಿ ಸಂದರ್ಭದ ದೀತ ಸುಮಾರು 15,000 ರೂಪಾಯಿ ಐಕೆ ನಗದು ಅಂಚನೆ ಭಾರಿ ಮಲ್ಲ ಮಟ್ಟದ ಒಂಜಿ ಟ್ರೋಫಿ ಅವೆಲಕ್ಕನೆ 2ನೇ ಸ್ಥಾನ ಉಪ್ಪುನಂಚಿನ ಗ್ರಾಮಗಳ ಎಂಕ್ಲ ಸಮಾಧಾನಕರವಾಯಿನಂಚಿನ ಬಹುಮಾನ ಕೊರಲ್ಲ ಅವೆಲಕ್ಕನೆ ಕ್ರಿಕೆಟ್ ವಾಲಿಬಾಲ್ ಥ್ರೋಬಾಲ್ ಹಗ್ಗ ಜಗ್ಗಾಟ ನೆಟ್ ಗೆಂದಿನಂಚಿನ ಸುರುಕು ಬೊಕ್ಕ 2ನೇ ಸ್ಥಾನದ ಉಪ್ಪುನಂಚಿನ ಟೀಮ್ಗಳ ಟ್ರೋಫಿ ಬೊಕ್ಕ ಒಂಜಿ ನಗದು ಒಟ್ಟಿಗೆ ಕೊರಲ್ಲ ಅವೆಲಕ್ಕನೆ ಜೋಕ್ಲೆಗ್ ಬೇತೆ ಬೇತೆ ರೀತಿಯ ಓಟ ಐತೊಟ್ಟಿಗೆ ಹೈ ಜಂಪ್ ಲಾಂಗ್ ಜಂಪ್ ಶಾರ್ಟ್ ಪುಟ್ ಅವೆಲಕ್ಕನೆ ಬೇತೆ ಬೇತೆ ಕ್ರೀಡೆಗಳು ನಡಪೆರಂಡು ನೆಟ್ ನಮ್ಮ ಸಮಾಜದ ಬಂಧುಲು ಅತಿ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಭಾಗವಹಿಸೋಡು ಕ್ರೀಡಾ ಪ್ರತಿಭೆಗೆ ಒಂಜಿ ಪ್ರೋತ್ಸಾಹ ಕೊರ್ಪುನಂಚಿನ ಈ ಕಾರ್ಯಕ್ರಮ ನೆಟ್ ಎಂಕ್ಲ ಈ ಕ್ರೀಡಾ ಪ್ರತಿಭೆನಕ್ಲಿಗೆ ಒಂಜಿ ವೇದಿಕೆನ ಕೊರೊಂದಿಲ್ಲ ಆ ವೇದಿಕೆಯನ್ನು ನಿಖಲು ಸಂಪೂರ್ಣವಾದ ಸದುಪಯೋಗಪಡಿಸೋಡು ನಮ್ಮ ಅಧ್ಯಕ್ಷರಂಚಿನ ಕೆ ಟಿ ಸುವರ್ಣರು ಅವೆಲಕ್ಕನೆ ಕಾರ್ಯಾಧ್ಯಕ್ಷರಂಚಿನ ಸತೀಶ್ ಕರ್ಕೇರ ಅವೆಲಕ್ಕನೆ ಮಾತಾ ನಮ್ಮ ಪದಾಧಿಕಾರಿನಕ್ಲು ಅವೆಲಕ್ಕನೆ ಗೌರವ ಸಲಹೆಗಾರಂಚಿನ ಚಂದ್ರಶೇಖರ್ ಉಚ್ಚಿಲೇರು ಮಾತಾ ಒಟ್ಟಾದ ನಮ್ಮ ಸಮಾಜದ ಪೂರೆಲ್ಲ ಒಟ್ಟಿಗೆ ಅದು ಇಂಕ್ಲು ಈ ಕಾರ್ಯಕ್ರಮ ಅಂತಂದಿಲ್ಲ ಕೆ ಟಿ ಸುವರ್ಣನ ನಮ್ಮ ಅಧ್ಯಕ್ಷರಂಚಿನ ಕೆ ಟಿ ಸುವರ್ಣನ ಒಂಜಿ ಭಾರಿ ಮಲ್ಲ ಮಟ್ಟದೊಂಜಿ ಕನಸೊಂದು ದಾದ ಬಂಡ ಮಲ್ಲ ಮಟ್ಟದ ಅವಡು ಅಂಚನೆ ನಮ್ಮ ವಿಶೇಷವಾದ ನಮ್ಮ ಸಮಾಜದ ಅತ್ತಂದೆ ಈ ಭಾಗಡುಪ್ಪುನಂಚಿನ ಬೇತೆ ಬೇತೆ ಕ್ಷೇತ್ರಡು ಬೇತೆ ಬೇತೆ ಜಾತಿದ ಧರ್ಮದ ಮಾತ ಸಮಾಧಾನಕ್ಲಿನ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ನಮ್ಮ ವಿಶೇಷವಾದ ಆಹ್ವಾನ ಮಂತದ ಅತಿಥಿಯಾದ ನಮ್ಮ ಅಕ್ಲಿನ ಲೇದ ಅಕ್ಲ ಈ ಕಾರ್ಯಕ್ರಮ ಬರಲೇರು ಸುರುಕು ಕಾಂಡೆ 9 ಗಂಟೆಗೆ ಈ ಒಂಜಿ ಕಾರ್ಯಕ್ರಮ ಈ ಒಂಜಿ ಕ್ರೀಡಾಕೂಟ ನವೀನ್ ಚಂದ್ರ ಡಿ ಸುವರ್ಣರು ಅಖಿಲ ಭಾರತ ಬಿಲ್ಲವರ ಯೂನಿಯನ್ದ ಅಧ್ಯಕ್ಷರಂಚಿನ ನವೀನ್ ಚಂದ್ರ ಡಿ ಸುವರ್ಣ ಮೇರಿನ ಅಧ್ಯಕ್ಷತೆ ಕಾರ್ಯಕ್ರಮ ಉದ್ದೀಪನ ದೀಪ ಕಂಪಾಟದ ಮಾಲಕ್ಯಂಚಿನ ಶ್ರೀಮತಿ ಉರ್ಮಿಳಾ ರಮೇಶ್ ಕುಮಾರ್ ಮೇರ್ ಉದ್ದೀಪನ ಮನ್ಪೆರಲೇರು ಅವೆಲಕ್ಕನೆ ಕ್ರೀಡಾಂಗಣದ ಉದ್ದೀಪನ HS ಸಾಯಿರಾಮ್ ಮೇರ್ ಮನ್ಪೆರಲೇರು ಐದೊಟ್ಟಿಗೆ ಬೇತೆ ಬೇತೆ ಅತಿಥಿ ನಕ್ಲು ಭಾಗವಹಿಸಲೇರು ಬಯ್ಯಡ್ ಸಮಾರೋಪ ಸಮಾರಂಭ ನಡಪೆರಂಡು ಈ ಮಾತ ಕಾರ್ಯಕ್ರಮ ನಮ್ಮ ಬಂಧುಲು ಇತ್ತದ ಕಾರ್ಯಕ್ರಮ ಯಶಸ್ವಿ ಮನ್ಪೊಡು ಬಂದು ಪಿರೋರ ನಿಖಲ ವಿನಂತಿ ಮಂತೊಂದು ಇನ್ನಿತ ಈ ಬಿಡುಗಡೆತ ಲೇಸಿಗೆ ಬೈದಿನಂಚಿನ ಮಾತ ನಮ್ಮ ಸದಸ್ಯರ ನಕ್ಲಿಗಳ ವಂದನೆ ಮನ್ಪೊಂದು ಏನಾರು ಪಾತೆ ಮುಕ್ತ ಮಂತಂದು ಜೈ ಹಿಂದ್ ಜೈಕರ್ ಇತ್ತೆ ಬ್ರಹ್ಮಶ್ರೀ ಬಿಲ್ಲೆ ವೇದಿಕೆದ ಕಾರ್ಯಾಧ್ಯಕ್ಷರೇನ ಶ್ರೀತ ಸತೀಶ್ ಕರ್ಕೇರ ಮೇರೆ ಈ ಒಂದು ಕಾರ್ಯಕ್ರಮ ಬಗ್ಗೆ 2 ಪಾತ್ರ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆ ತೊಕ್ಕೋಟು ಉಲ್ಲಾಲ ನೆತ್ತ ಮುಕ್ಕಲ್ನಂಜಿ 20 ವರ್ಷದ ನಮ್ಮ 20 ವರ್ಷದ ಕ್ರೀಡಾಕೂಟ ಕರಿನ 14 ವರ್ಷ ಮುಟ ನಮ್ಮ ಕ್ರೀಡೋತ್ಸವ ಮಂದೊಂದುತ್ತ ಆಂಡಲ ಈ ವರ್ಷ ಒಂಜಿ ವಿಜೃಂಭಣೆ ದಯಪಂಡ 20 ವರ್ಷ ಅವತ್ತಂದೆ ನಮ್ಮ ಅಧ್ಯಕ್ಷರು ಈ ಸರಿ ಒಂಜಿ ರಾಜ್ಯ ಹಿಂದುಳಿದ ವರ್ಗದ ಒಂಜಿ ಸದಸ್ಯತ್ವ ಅಂಚಾದು ಆರೊಂಜಿ ಮಲ್ಲೊಂಜಿ ಕನಸರ್ನ ಈ ವರ್ಷ ಒಂಜಿ ವಿಜೃಂಭಣೆ ನಡಪೋಡು ನೆಕ್ ಮಾತಾ ನಮ್ಮ ಪೂರ ನಮ್ಮ 14 ಗ್ರಾಮದಕಲ್ ಪೂರ ಬಿಲ್ಲವೇರ್ಲ ಅವರು ಅನ್ಯ ಜಾತಿದಕಲ್ಲ ನೆಟ್ ಪಾಲ್ಗೊಳ್ಳಲಿಕ್ಕೆ ಉಂಡು ಅಂಚ ಗೊಬ್ಬರತ್ತು ಬಟ್ ಅತಿಥಿಯಾದ ಪಾಲ್ಗೊಳ್ಳುವೇರು ಅಂಚಾದು ಒಂಜಿ ಬಾರಿ ಪೊರ್ಲದೊಂಜಿ ಕ್ರೀಡಾಕೂಟ ಆವಡು ನೆಕ್ ನಾವು ಮಾತಾ ಕೈ ಜೋಡಿಸೋದು ಮತ್ತು ಜೀವನ ಪಂಡ್ಲಕನೆ ಈ ವರ್ಷ 14 ವರ್ಷ ನಡಪು ನಡೆದಿಲ್ಲ ಜಾಸ್ತಿ ಗೊಬ್ಬು ಈ ಪಂತ ಈ ಸಾರಿ ಉಂಡು ದಯಪಂಡ ಒಂಜಿ ಎಲ್ಲೇ ಜೋಕುಲೇಟ್ ಬತ್ತಿನ 10ನೇ ಕ್ಲಾಸ್ ಮುಟ್ಟ ವಿವಿಧ ಸ್ಪರ್ಧಾತ್ಮಕ ನಡಪೆರಂಡು ಅಂಚನೆ ಜೀವನ ಪನ್ಲಕ ಕಾಲೇಜ್ ದಕ್ಲೆಲ್ಲ ಅಂಚನೆ ನಮ್ಮ ಪೂರ ಕ್ರೀಡಾ ಆಯ್ಬೊಕ್ಕ ನೆಟ್ಟೊಂಜಿ ಮಲ್ಲ ಪ್ರಶಸ್ತಿ ಪಂಡ ಇಡೀ ಗ್ರಾಮಡಿ ಅಂಕ ಜಾಸ್ತಿ ಬರ್ತದೆ ಅಕ್ಲೆಗೆ ಒಂಜಿ ಮಲ್ಲ ಪ್ರಶಸ್ತಿ ಅವು ಮಲ್ಲ ಟ್ರೋಫಿ ಕೋಟಿ ಚೆನ್ನೈ ಟ್ರೋಫಿದೊಟ್ಟಿಗೆ 15,000 ನಗದು ಬಹುಮಾನ ಉಂಡು ಐತೊಟ್ಟಿಗೆ ದ್ವಿತೀಯ ಸ್ಥಾನಲ ಸಮಾಧಾನಕರ ಕೊರೊಂದುಲ್ಲ ಐಕಾದ್ರ ಹೆಚ್ಚಿನ ಸಂಖ್ಯೆಡ್
ಈ ಕ್ರೀಡಾಕೂಟ ಭಾಗವಹಿಸೋಡು ಆ 23 ತಾರೀಕು ದಾನಿ ಕಾಂಡ ಹಿಡಿದು ಬಯ್ಯ ಮುಟ್ಟ ಒಂಜಿ 5 ಗಂಟೆ ಸಮಾರೋಪ ಆಪುಂಡು ನೆಕ್ ನಮ್ಮ ಸಮಾರೋಪಗೂ ನಮ್ಮ ರಾಜ್ಯ ಅಧ್ಯಕ್ಷರಾಯಿನ BJPದ ನಲ್ಲನ್ನೆ ಅಂಚೆನೆ ಅಂಚೆನೆ ಕೋಟ ಶ್ರೀನಿವಾಸ ಪೂಜಾರಿ ಅಂಚೆನೆ ನಮ್ಮ ರಾಜ್ಯ ಹಿಂದೂರದ ಅಧ್ಯಕ್ಷರಾಯಿನ ಜಯಪ್ರಕಾಶ್ ಹೆಗ್ಡೆ ಅಂಚೆನೆ ಮಲಮಲ್ಲ ಬಿನ್ನೇರು ಬರ್ರೆಲ್ಲೇರು ಅಂಚಾದ ನಮ್ಮ ಮಾತಾ 14 ಗ್ರಾಮದ ಜನಕ್ಕೂ ಪೂರ ಬಿಲ್ಲವೇರು ಬಯ್ಯ ಮುಟ್ಟಲ ಶಿಸ್ತು ಕ್ರಮಟು ಇತ್ತದು ಈ ನಮ್ಮ ಕ್ರೀಡಾಕೂಟ ಯಶಸ್ವಿ ಅನ್ಪೋಡಂದು ಈ ಮೂಲಕ ಕೇಳೊಂದು ರೆಡ್ ಪಾತ್ರ ಮುಕ್ತಾಯ ಇನಿ ಕರಿನ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆ ಕರಿನ 20ನೇ ವರ್ಷದ ಈ ಒಂಜಿ ವಿಶೇಷ ಕಾರ್ಯಕ್ರಮ ಸತೀಶರ್ ಪನ್ಲೆಕ್ಕನೆ 14 ವರ್ಷಡು ಒಂಜಿ ಕ್ರೀಡಾ ಉತ್ಸವ ಕಾರ್ಯಕ್ರಮನ ಮಲ್ತೊಂದು ಇನಿ 20ನೇ ವರ್ಷಗೂ ಪಾದಾರ್ಪಣೆ ಮಲ್ಪನಂಚಿನ ಈ ಸಂದರ್ಭಡು ವಿಶೇಷವಾಯಿನ ಒಂಜಿ ಕಾರ್ಯಕ್ರಮನ ಕೊರಡು ಇನಿ ಮಾತೆರ್ಲ ಬೇತೆ ಬೇತೆ ವಿವಿಧ ಒಂಜಿ ಕ್ರೀಡಾಕೂಟಡು ಭಾಗವಹಿಸೋಡು ನಮಡೊಪ್ಪುನಂಚಿನ ಪ್ರತಿಭೆಯನ್ನು ಗುರುತಿಸವನಂಚಿನ ಐತೊಟ್ಟಿಗೆ ಆ ಪ್ರತಿಭೆಗೆ ಪೂರ್ಣ ಪ್ರಮಾಣದ ಪ್ರೋತ್ಸಾಹ ಕೊರ್ಪನಂಚಿನ ಕಾರ್ಯಕ್ರಮ ಆವಡುದು ಬರ್ಪನ ಈಚೆಡು ಇನಿ ನಮ್ಮ KT ಸುವರ್ಣರು ರಾಜ್ಯ ಹಿಂದುಳಿದ ವರ್ಗದ ಆಯೋಗದ ಸದಸ್ಯರಾದ ಒಂಜಿ ಚಿಂತನೆಯನ್ನು ಮಲ್ದೇರು ನಂಗೆ ಮಾತು ಗೊತ್ತಿತ್ತಲಕ್ಕನೆ ನಮ್ಮ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಇನಿ 27 ಗ್ರಾಮಕ್ಕೂ ಸೀಮಿತವಾದ ಇನಿ ಶಿಕ್ಷಣಡು ವಂಚಿತರಾಯನಿಂಚಿನ ಒಂಜಿ ಕಾಲಘಟ್ಟಡು 20 ವರ್ಷಕ್ಕೂ ದುಂಬು ಒಂಜಾತು ಪ್ರಮುಖರು ಸೇರೊಂದು ಮಾತೆರೆಲ್ಲ ಸರ್ವೆ ಮಲ್ಪನ ಮುಖಾಂತರ ಏರು ಆರ್ಥಿಕವಾದ ಇನಿ ದುರ್ಬಲರು ಉಲ್ಲೆರ ಅಕಲೆಗೆ ಪೂರ್ಣ ಪ್ರಮಾಣದ ಶಿಕ್ಷಣ ಕೊರಡು ಶಿಕ್ಷಣರು ಏರ್ಲ ವಂಚಿತರಾಯರ ಬಲ್ಲಿಂದ ಪನ್ಪನ ಒಂಜಿ ಎಡ್ಡೆ ಸಂದೇಶ ನಾರಾಯಣ ಗುರುಕುಲ ಕೊರ್ನಂಚಿನ ಸಂದೇಶ ಶಿಕ್ಷಣದಿಂದ ಜಾಗೃತರಾಗಿರಿ ಸಂಘಟನೆಯಿಂದ ಬಲಯುತರಾಗಿಂದ ಪನ್ಪನೇನು ಸಂಪೂರ್ಣವಾಯಿನ ಅನುಷ್ಠಾನ ಮಲ್ಪನ ಮುಖಾಂತರ ಇನಿ ಶಿಕ್ಷಣಕ್ಕೆ ಪ್ರೋತ್ಸಾಹ ಕೊರದು ಮಸ್ತ್ ಜೋಕ್ಲಿನ ದತ್ತು ಸ್ವೀಕಾರ ಮಲ್ಪನಂಚಿನ ಒಂಜಿ ಮಹತ್ತರವಾಯಿನ ಕಾರ್ಯಕ್ರಮನ ಕೊರ್ನಂಚಿನ ಒಂಜಿ ಸಂಸ್ಥೆ ಇನಿ 20ನೇ ವರ್ಷಕ್ಕೆ ಪಾದಾರ್ಪಣೆ ಮಲ್ಪನ ಮುಖಾಂತರ ಒಂಜಿ ವಿವಿಧ ಒಂದು ಕಾರ್ಯಕ್ರಮನ ಕೊರಡು ಪನ್ಪನ ಒಂಜಿ ವಿಶೇಷ ಕಾರ್ಯಕ್ರಮನ ದೀವೊಂದು ಇನಿ 20ನೇ ವರ್ಷಗೂ ಈ ಕ್ರೀಡಾ ಚಾಂಪಿಯನ್ಶಿಪ್ 2020 ಕಾರ್ಯಕ್ರಮನ ಅಳವಡಿಸಿದ ಮುಖಾಂತರ ಇನಿ ಮಸ್ತ್ ಗಣ್ಯರೇನು ಈ ಒಂದು ಮಲ್ಲ ಕಾರ್ಯಕ್ರಮನ ಮಲ್ಪನಾಗ ಈ ಕಾರ್ಯಕ್ರಮದ ವಿಶೇಷತೆಯನ್ನು ಜನಕುಲೆಗೆ ಬಿತ್ತರಿಸುವಂಚಿನ ಆಗಲಿ ತೆರಿಪಾವನಂಚಿನ ಕಾರ್ಯಕ್ರಮನ ಮಲ್ತೊಂದು ಈ ರಾಜ್ಯದ ಅಧ್ಯಕ್ಷರಾಯನ ಭಾರತೀಯ ಜನತಾ ಪಾರ್ಟಿಯ ನಮ್ಮ ನಾಯಕರು ಆಯ್ನಂಚಿನ ನಳಿನ್ ಕುಮಾರ್ ಕಟೀಲ್ ಆ ಕಾರ್ಯಕ್ರಮಕ್ಕೆ ಬತ್ತದ ಭಾಗವಹಿಸಲು ಅಂಚನೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಉಸ್ತುವಾರಿ ಸಚಿವರು ಅಂಗಾರ್ಲ ಭಾಗವಹಿಸಿನ ಮುಖಾಂತರ ಈ ಒಂಜಿ ಕ್ರೀಡಾಕೂಟಕ್ಕೆ ಒಂಜಿ ವಿಶೇಷ ಒಂಜಿ ಮೆರುಗು ಕೊರ್ಪುನಂಚಿನ ಕೋಟ ಶ್ರೀನಿವಾಸ ಪೂಜಾರ್ ಇನಿ ಮುರನಿ ನಮ್ಮ ವಿಧಾನ ಪರಿಷತ್ ಚುನಾವಣೆಗೆ ಭಾರಿ ಬಹುಮತದ ಆಯ್ಕೆ ಆಯ್ನಂಚಿನ ನಮ್ಮ ವಿಧಾನ ಪರಿಷತ್ ಸದಸ್ಯರು ಇನಿ ಎಲ್ಲಂಜಿ ಭಾಗವಹಿಸರುಳ್ಳರು ಅಂಚನೆ ಮಸ್ತ್ ಗಣ್ಯರು ಸಮಾಜದ ಗಣ್ಯರು ಇನ್ನಿತರ ಸಾಮಾಜಿಕ ಕ್ಷೇತ್ರದ ಕೆಲಸವನ್ನು ನಂಚಿನ ಗಣ್ಯರು ಭಾಗವಹಿಸರು ಜನಕುಲೆಡ ಒಂಜಿ ವಿನಂತಿ ಒಂಜಿ ಮಹತ್ತರವಾಯಿನ ಒಂಜಿ ಕಾರ್ಯಕ್ರಮ ಇನ್ನು ವಿಶೇಷವಾದ ಇನಿ ಆರ್ಥಿಕವಾದ ಹಿಂದುಳಿದ ಒಂಜಿ ಅಕ್ಲೇನು ಗುರುತಿಸವನಂಚಿನ ಆ ಕಾರ್ಯಕ್ರಮದೊಟ್ಟಿಗೆ ಇನಿ ನಮ್ಮ ಮಾತಿರ್ಲ ಇನಿ ನಮ್ಮ ಮಲ್ಪನಂಚಿನ ಕೆಲಸಗೂ ಪೂರ್ಣ ಪ್ರಮಾಣದ ಪ್ರೋತ್ಸಾಹವನ್ನು ಕೊರುಪುನಿಂದಾಂಡ ನಿಖಲು ಮಾತಿರ್ಲ ಆ ಭಾಗವಹಿಸುವ ಮುಖಾಂತರ ನಿಖಲ ಮಾತ ಪೂರ್ಣ ಪ್ರಮಾಣದ ಆ ಒಂದು ಸಹಕಾರನ ಕೊರಡು ಒಂದು ಏನು ವಿನಂತಿ ಮಲ್ತೊಂದು ಇನಿ ನಂಗೆ ಮಾತ ಗೊತ್ತಿತ್ತು ಲೆಕ್ಕನೆ ಇನಿ ಮಸ್ತ್ ಜನ ಆರ್ಥಿಕವಾಯಿನ ಬಲಾಢ್ಯರು ಇತ್ತಂಡಲ್ಲ ಇನಿ ಸಮಾಜದ ಬಗ್ಗೆ ಕಳಕಳಿ ಇಜ್ಜಂದೆ ಇನಿ ಪಾಪದಕ್ಕಲಿಗೆ ತೂಪುನಂಚಿನ ಒಂಜಿ ವ್ಯವಸ್ಥೆ ಇಜ್ಜಾಂದನಂಚಿನ ಈ ಕಾಲಘಟ್ಟಡು ಇನಿ ಪಾಪದಕ್ಕಲಿನ ಕಣ್ಣೀರು ಒರೆಸುನಂಚಿನ ಕಾರ್ಯಕ್ರಮ ಪಾಪದಕ್ಕಲಿಗೆ ಶಿಕ್ಷಣ ಕೊರ್ಪನಂಚಿನ ಒಂಜಿ ವ್ಯವಸ್ಥೆ ಅಂಚ ಪೂರ್ಣ ಪ್ರಮಾಣದ ಸಂಘಟನಾತ್ಮಕವಾದ ಭಾವನಾತ್ಮಕವಾದ ಭಾವತೆರ್ನಲ ಭಾವನೆಯನ್ನು ತೆರೆಯೊಂದು ಸಮಾಜಮುಖಿ ಆಯ್ನ ಒಂಜಿ ಚಿಂತನೆ ಮಲ್ಪೊಂದಿತ್ತನಂಡ ನಮ್ಮ KT ಸುವರ್ಣರು ಸತೀಶ್ ಕರ್ಕೇರು ಜೀವನ್ರು ಅಂಜನ ಆನಂದ ಮಾಸ್ಟರ್ ಮುಖಲ ಮಾತ ಒಂಜಿ ಸಹಯೋಗಡು ಇನಿ ವಿಶೇಷವಾಯಿನ ಕಾರ್ಯಕ್ರಮನ ಕೊರೊಂದುಲ್ಲೇರು ಇನಿ ಆ ಕಾರ್ಯಕ್ರಮ ಒಂಜಿ ಯಶಸ್ವಿ ಆವಡದಂಡ ಮಾತೆರ್ನಲ್ಲ ಸಮಾಜ ಬಾಂಧವರು ಪೂರ್ಣ ಪ್ರಮಾಣದ ಸಹಕಾರನ ಕೊರ್ಪುನ ಮುಖಾಂತರ ಭಾಗವಹಿಸೋಕ್ಕೆ ಭಾರಿ ಮುಖ್ಯ ಆ ಭಾಗವಹಿಸೋಕ್ಕೆ ಗಡಿ ಇನಿ ಆ ಕಾರ್ಯಕ್ರಮ ಯಶಸ್ವಿ ಮಲ್ಪನಂಚಿನ ಆ ಒಂಜಿ ಕಾರ್ಯಲ ನಿಖಲ್ನ ಆದುಂಡು ಅಂಚಾದ ಎಲ್ಲಂಜಿದ ಕಾರ್ಯಕ್ರಮ 26ನೇ ತಾರೀಕು ದಾನಿ ನಡಪುನಂಚಿನ ಭಾರತ ಹೈಸ್ಕೂಲ್ದ ಗ್ರೌಂಡು ಆಪಿನಂಚಿನ ಕಾರ್ಯಕ್ರಮಕ್ಕೆ ಮಾತಿರ್ಲ
23ನೇ ತಾರೀಕಿಗೆ ಮನಿಕುಲು ಮಾತೆರ್ಲ ಭಾಗವಹಿಸಿದ ಆ ಕಾರ್ಯಕ್ರಮನ ಯಶಸ್ವಿ ಮಲ್ಪಡು ನನಾತ್ ಸಮಾಜಮುಖಿ ಆಯ್ನ ಕೆಲಸ ಮಲ್ಪೆರೆ ಎಂಕ್ಲೆಗೆ ಪೂರ್ಣ ಪ್ರಮಾಣದ ಒಂಜಿ ಪ್ರೇರಣೆಯನ್ನು ಕೊರ್ಪನಂಚಿನ ಕೆಲಸನ ನಿಖಲು ಮಾತ ಮಲ್ಪಡೊಂದು ಈ ಸಂದರ್ಭಡು ಪನೊಂದು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಸೇರಿನಂಚಿನ ಮಾತೆರಗಳ ವಂದನೆಯನ್ನು ಸಲ್ಲಿಸದನ್ನು ಪಾತಿರಂತವೇ. ಜೈ ಹಿಂದ್, ಜೈ ಭಾರತ್ ಮಾತಾ. KT ಸುವರ್ಣರು ಕರ್ನಾಟಕ ಸರ್ಕಾರದ ಹಿಂದುಳಿದ ಆಯೋಗದ ಸದಸ್ಯರಾಯಿನದು ಬೊಕ್ಕ ಒಂಜಿ ಜಾತ್ಯತೀತವಾದ ನಮ್ಮ ಪೂರ ಒಟ್ಟು ಸೇರಿನಂಚಿನ ಒಂಜಿ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡ್ತಂದು ನಾವು ಭಾರಿ ಸಂತೋಷ. ಸುಮಾರು 40 ಜನೋಡದಲ ಹೆಚ್ಚ ಬಿನ್ನೆರೆಡು ಮಾತ ಒಟ್ಟು ಸೇರಿಸ ಒಂದು ಬೇತೆ ಕ್ಷೇತ್ರಡು ಬೇಲೆ ಮಲ್ತೊಂದು ಪುನಃ ಬಿನ್ನೆರೆನು ಪೂರ ಒಟ್ಟು ಸೇರಿಸಾವುದು ಈ ಒಂದು ಕಾರ್ಯಕ್ರಮ ಭಾರಿ ಯಶಸ್ವಿ ಆವಡು ಅದ್ದೂರಿ ಆವಡು ಅನ್ಪಿರೋ ಒಂದು ಆಶೆ ನಮ್ಮ ಅಧ್ಯಕ್ಷರಿಗುಂಡು. ಆರ್ನ ಒಂದು ಆಶೆ ಬೊಕ್ಕ ನಮ್ಮಲ್ಲಿ ಒಂದು ಆಶೆ ನಮ್ಮ ಮಾತು ಸೇರಿದ ಈ ಒಂದು ಕಾರ್ಯಕ್ರಮನು ಯಶಸ್ವಿ ಮಲ್ಪೋಡು ಅಂಜನೆ ಗ್ರಾಮ ಮಟ್ಟಗೂ ಪೋದು ನಮ್ಮ ಆಯ್ನಾತ್ ನೆಕ್ ಬೊಡಪಿನ ತಂಡೋಲಿನ ಆಹ್ವಾನ ಮಲ್ಪಂಚಿನ ಬೇಲೆಲ್ಲ ಉಂಡು. ಒಂಜಾತು ಜನ ಸೇರಿಸಾವನ ಅಂಚಿನ ಒಂಜಿ ಬೇಲೆಲ್ಲ ಉಂಡು. ಅಂಚಾದ ಇಡೀ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ಸಂಬಂಧಪಟ್ಟನ ಮಾತ ಗ್ರಾಮಗಳ ಪೋದು ಜನ ಸಂಘಟನೆ ಮಲ್ಪನ ಆ ಒಂಜಿ ವ್ಯವಸ್ಥೆ ನಮ್ಮ ಸಮಿತಿಯನ್ನು ಮಲ್ಪೋಡು ನಮ್ಮ ಮಾತೆಲ್ಲ ಒಟ್ಟು ಒಟ್ಟು ಸೇರಿಸ ಒಂದು ಎಡ್ಡರೀತ ಕಾರ್ಯಕ್ರಮ ಒಂದು ಆವಡು ಪಂಡದು ಮಾತೆರೆಗಳ ಬೊಕ್ಕ ನನಾತ್ ಆಗ್ಲಿಗೆ ಸೊಲ್ಮೆ ಸಂದ ಒಂದು ಅವಕಾಶಕ್ಕಾಗಿ ನಾನು ವಂದಿಸವೆ. ಈ ಸಮಾರಂಭದ ಉದ್ದೇಶಿಸಿ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಅಧ್ಯಕ್ಷರಾಯನ ಶ್ರೀ KT ಸುವರ್ಣ ಮೇರ್ನ ಅಧ್ಯಕ್ಷೀಯ ಭಾಷಣ ಇಂದ್ರ ಮಾತಾ ದೈವದೇರನ್ನು ಪ್ರಾರ್ಥನೆ ಮಂತೊಂದು ಕೋಟಿ ಚೆನ್ನೈ ಕ್ರೀಡಾಕೂಟವನ್ನು ನಮ್ಮ ಪ್ರತಿ ವರ್ಷದಂಜಿ ಈ ವರ್ಷ ಒಂಜಿ ವಿಶೇಷ ರೀತಿಡ್ ಮಲ್ಪೆರೆ ಯೋಜನೆ ಮಲ್ತೊಂದುಲ್ಲ. ನಮ್ಮ ಇನ್ನು ಸತೀಶ್ ಕರ್ಕೇರ್ ಹೆಂಗೆ ಬೆನ್ನೆಲ್ಲ ಬಾದು ಉಂತೊಂದು ಧೈರ್ಯ ಕೊಡ್ತೇರು ಅಂಚನೆ ಮಾತ ನಮ್ಮ ಸದಸ್ಯರು ನಂಗೆ ಬೆನ್ನೆಲ್ಲ ಇನಕ್ಕೆ ಆ ಒಂಜಿ ದಿನ ನಿಕ್ಲು ಫುಲ್ಲು ಟೈಮ್ ಕೊರ್ದು ಇಡೀ ನಮ್ಮ ಕ್ಷೇತ್ರನು ಒಂಜಿನ ಡೇಟ್ ಫಿಕ್ಸ್ ಮಾಡ್ತದ ಮಾತೆಲ್ಲ ತಿರುಗದು ಉಚ್ಚಿಲ್ರೆ ಮಾತಾ ನೆನ್ನೆ ಯಶಸ್ವಿ ಮಲ್ಪೋಡು ಒಂದು ಪಡೆದ ನಿಕ್ಲರ ಪ್ರಥಮವಾದ ಅಣ್ಣ ಕೇಳೊಂದು ಇನಿ ಈ ಒಂಜಿ ಆಮಂತ್ರಣ ಪತ್ರಳ ಮಾತೆರನ್ನ ಕೂಡುದು ಒಂಜಿ ಅವಳು ದೊಂಬುಲ ಬರಂದ ಲೆಕ್ಕ 23 ಸಾಮ್ಯಾನ ಪಾಂಡು ಇಡೀ ಸೈಡ್ಗೆ ಮಲ್ಲ ವೇದಿಕೆ ಅಂಜನೆ ಸುತ್ತ ಆ ಒಂಜಿ ಕಲ್ಲರ್ದ ಫ್ಲ್ಯಾಗ್ಲ ಪಾಡ್ದು ಕ್ಯಾಂಟೀನ್ ದ ವ್ಯವಸ್ಥೆ ತರಕಾರಿ ಒಣಸದ ವ್ಯವಸ್ಥೆ ಚಾ ತಿಂಡಿ ಪೂರ ವ್ಯವಸ್ಥೆ ಈ ಸರ್ತಿ ಮಲ್ತದನ್ನು ಬಾರಿ ಮಲ್ಲ ಯೋಜನೆ ಮಲ್ಲ ಮಟ್ಟಡು ಮಲ್ತೊಂದಿಲ್ಲ ಅಂಚ ಮಾತಾ ಸಂಘಗಳ ನೆಕ್ ಸಾಕಾರ ಕೊರ್ಪಣಕ್ಲ ಪುದರ ಬರೀತಂಡು PT ಮಾಸ್ಟರ್ನಕ್ಲ ಬರೀತಂಡು ಅಂಜನೆ ಮಾತಾ ಹತ್ತಿತ್ತಲು ನಮ್ಮ ಕಮಿಟಿದಾಗ್ಲ ಐನಾತ ಕಮಿಟ್ಲ ಸೇರ್ಸೋದು ನಿನ್ನೆ ನಿಕ್ಲು ಪೂರ ನೆಟ್ಟು ಬೇನೋಡು ಆಣಿದ ನಮ್ಮ ಉಳ್ಳಾಲ ಭಾಗದ ನಮ್ಮ ಆ ಒಂಜಿ ಕ್ರೀಡಾಕೂಟನು ಇಡೀ ದಕ್ಷಿಣ ಕನ್ನಡ ಯಶಸ್ವಿ ಮಲ್ಪೋಡು ಅಂದು ಪಂಡದ ನಿಕಟ ಪ್ರಥಮವಾದ ಕೇಳೊಂದು ಬೊಲ್ಪುರ್ದು ವಯಮಟ್ಟ ನಿಕ್ಕಲ ಅಲ್ಪಾಡ್ದು ಪಂದ್ಯರ ಬಲ್ಲಿ ದಯಮಾಲ್ತದ್ದು ಐಕ್ ದುಂಬುಲ ನಿಕ್ಕಲು ಉಳ್ಳಾಲ ಬೇತೆ ಸತೀಶ್ ಕರ್ಕೇರ್ ಅವ್ರ ಜೀವನ ಅವಡು ಉಚ್ಚಿಲ್ ಅವಡು ನಿಕ್ಕಲು ಬೇತೆ ನಮ್ಮ ಸಂಗೊಲೆಗಬಹುದು ಅಕ್ಕಡ ಈ ಆಮಂತ್ರಣ ಪತ್ರಿಕೆ ಕೊಡ್ದು ಅವಳು ಮೀಟಿಂಗ್ ಮಾಡ್ತದೆ ನಿಕ್ಕ ಮೇಯ್ನ್ ಮುಖ್ಯವಾದ ಪ್ರತಿ ಬಿಲ್ಲವ ಸಂಗೊಳ್ಳ ಅಲ್ಪ ಕಟೌಟ್ ಪಾಡೊಂದಿಲ್ಲ ಅಲ್ಪ ಮೀಟಿಂಗ್ ಮಲ್ತೊಂದಿಲ್ಲ ಐನ ಮಲ್ತದು ನಮ್ಮ ಆಣಿದ ಸಂಖ್ಯೆಯನ್ನು ಪೂರ್ತಿ ಆ ಒಂಜಿ ಜಾತ್ರೆದ ಲೆಕ್ಕ ನಮ್ಮ ಒಂಜಿ ನಿಕ್ಕಲು ಮಾತೆಲ್ಲ ನೀ ಬೊಲ್ಪೊಡ್ದು ಮಾಡಿ ಉಂತದು ಆಣಿದ ಕ್ರೀಡಾಕೂಟ ಯಶಸ್ವಿ ಮಲ್ಪೊಂದು ನಿಕ್ಕಡ ಮಾತೆರಳ ಯಾನು ಪ್ರಾರ್ಥನೆ ಮಲ್ತೊಂದು. ಈ ಒಂಜಿ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ವ್ಯಾಪ್ತಿಗೆ ಬರ್ತಿನ ಮಾತಾ ಗ್ರಾಮದ ಬಿಲ್ಲವ ಸಮಾಜದ ಒಟ್ಟಿಗೆ ಸೇರ್ಪಾದು ಆ ಮೂಲಕ ಕ್ರೀಡಾಕೂಟವನ್ನು ಯಶಸ್ವಿ ಮಲ್ಪುತ್ಕೊರೋಡು ಅಂಚನೆ ಕ್ರೀಡಾ ಕ್ಷೇತ್ರಡು ಹಲವಾರು ಪ್ರತಿಭೆಲು ಈ ಒಂಜಿ ಭಾಗಡುಲ್ಲ ಆ ಕ್ರೀಡಾ ಪ್ರತಿಭೆಲೆಗೆ ಪ್ರೋತ್ಸಾಹ ಕೊಡು ಪನ್ಬರ ಉದ್ದೇಶಡು ಕರಿನ 2 ದಶಕದಿಂಚ ಈ ಒಂಜಿ ಭಾಗಡು ಬೇತೆ ಸಾಮಾಜಿಕ ಶೈಕ್ಷಣಿಕ ಅಂಚನೆ ಧಾರ್ಮಿಕ ಕಾರ್ಯಕ್ರಮವನ್ನು ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆ ಮಲ್ತೊಂದುಂಡು ಎಲ್ಲ ನಡಪಂಚಿನ ಈ ಒಂಜಿ ಕಾರ್ಯಕ್ರಮಡ್ಲ ಮಾತ ಸಮಾಜ ಬಂಧುಲು ಹೆಚ್ಚಿನ ಸಂಖ್ಯೆಯಲ್ಲಿ ಈ ಒಂಜಿ ಭಾಗವಹಿಸಿದ್ದು ಈ ಒಂಜಿ ಕ್ರೀಡಾಕೂಟವನ್ನು ಯಶಸ್ವಿ ಮಲ್ತುಕೊರೋಡು ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ಬತ್ತಿದ್ದು ನಿಖಿಲನ ಮಾತ ಆ ಒಂಜಿದಿಂತ ಸಮಯವನ್ನು ಕೊರ್ದು ಈ ಕ್ರೀಡಾಕೂಟವನ್ನು ಯಶಸ್ವಿ ಮಂತುಕೊರ್ಲಿ ಅಂಚನೆ ಈ ಮಾಧ್ಯಮದ ಮುಖಾಂತರ ಮಾತ ಸಮಾಜ ಬಂಧುಲಿಗೆ ಈ ಮುಖಾಂತರ ನಿಖಿಲಿಗೆ ಈ ಒಂಜಿ ಕಾರ್ಯಕ್ರಮ ಬರಡು ಬಂದು ಎಂಕಲು ವಿನಂತಿ ಮಾಡ್ತಂದಿಲ್ಲ. ಮುಖ್ಯವಾದ ಈ ಒಂಜಿ ಸಮಾರಂಭ ಇದನ್ನ ಮಾತ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆ ಕೇಂದ್ರ ಸಮಿತಿಯ ಅಧ್ಯಕ್ಷರಿಗೆ ಅಂಚನೆ ಕಾರ್ಯಾಧ್ಯಕ್ಷರಿಗೆ
ಪ್ರಧಾನ ಕಾರ್ಯದರ್ಶಿ ಆದವು ಅಂಚನೆ ಮಾತ್ರೆಗಿಲ್ಲ ಸರ್ವ ಸದಸ್ಯರಿಗೆ ಒಂಜಿ ಸಂದರ್ಭ ಅಕ್ಲೆಗೆ ಉಡಾಲ್ದಿನ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ರಂಜಿ ಮಲ್ಪನ ಕಾರ್ಯಕ್ರಮ ನಮ್ಮ ಮಾತಿರಲ್ಲ ಒಂಜಾದು ಒಗ್ಗಟ್ಟಾದು ಈ ಒಂಜಿ ಕ್ರೀಡಾಕೂಟ SLC ಬಂದು ಕೊರ್ಕ ಬಂದು ನಿಕಟ ವಿನಂತಿ ಮಲ್ತೊಟ್ಟಿಗೆ ಈ ಒಂಜಿ ಕಾರ್ಯಕ್ರಮ ಹಾಕಿರಿ ಮಲ್ತೊಂದು ಜೈ ಹಿಂದ್.